ತಿನ್ನುವಲ್ಲ ಮೀನು ಕೊಯ್ಯಂಗಿಲ್ಲ ಮೀನು ತಿನ್ನಂಗಿಲ್ಲ ಮೀನು ಕಡಿಯಂಗಿಲ್ಲ ರೆಡಿ 1 2 ಪಾಪ ಮೀನ್ ತೋರಿಸ್ಬಳೆ ನಮಗೆ ಗಾಲ ವಾರ್ತಿಗೆ ಮೀನ್ ತೋರಿಸ್ಬಳೆ ಯಬಾ ಭೂತಾಯಿ ಪಲ ಇಂಬೇರ್ಲ ಮೀನ್ ಕಣರ ಪೋಂದುಲ್ಲೆರ್ ಅವು ಫಿಶಿಂಗ್ ಮನ್ಪುನಾಗ ಅವು ಕೊಕ್ಕೆಗೆ ಇಂಚ ಪಾಡೆರೆಗೆ ಕೊಕ್ಕೆಗೆ ಆಯ್ತಾ ಹುಕ್ಕು ಎಂಕಲ್ಲ ಇಲ್ಲದ ಕೈತಲ್ಲ ಒಂಜಿ ದೇವಸ್ಥಾನ ಉಂಟು ಮುಲ್ಪ ತಿರ್ತದೆ ನಾಗಬ್ರಹ್ಮ ದೇವಸ್ಥಾನ. ಹಲೋ ಎವ್ರಿವನ್, ನಿವೇತ ದಿನೇಶ್ ಲಾಕ್ಸ್ಗೆ ಮಾತಾಡಿಗಳ ವೆಲ್ಕಮ್. ಇಂಕ್ಲಿನಿ ಹಾರ್ಬರ್ಗ್ ಹೋಗುದಿಲ್ಲ ಮೀನ್ ಪತ್ತೇರೆ ಮಂಜೇಶ್ವರ ಹಾರ್ಬರ್ಗ್ ಸ್ವಲ್ಪ ಪಪ್ಪಲ್ಲೇರು ಸ್ವಲ್ಪ ಸುಷ್ಮಿ ಅಂಚ ಎಂಕಲ್ ಈತೆ ಜನ ಇಲ್ಲಾಡು ಅಮ್ಮನ ಬುಡ್ದು ಬರ್ತೀನಿ ಎಂಕಲ್ನ ಊರನ್ಲ ಬುಡ್ದು ಬರ್ತೀನಿ ಬಕ್ಕ ಅಮ್ಮಗ ಕಜಿಪ್ ತಯಾರುಂಡು ಅಂಚ ಅಮ್ಮನ ಬುಡ್ದು ಬರ್ತ ಅಂಚ ಎಂಕ್ಲಿತೆ ಪೋಂದಿಲ್ಲ ಮುಗಲ್ಲ ಆತಡು ಬಡ್ಸಲ ಬರಡು ಮೀನ್ಲ ಮತ್ತಡು ಎಂಚಪ್ಪ ಸೀನು ಎಂಚಪ್ಪ ಪಪ್ಪ ಮೀನು ತಿಕ್ಕೋಡು ಬರ್ಸ ಬರೋಡು ಆಯ್ತು ಮಜನೇ ಬ್ಯಾತೆ ಬಕ್ಕ ಮೀನ್ ಅಂತದ ಮೀನು ಅಂತ ಕಟ್ಟಿಂಗ್ ಒಂಜಿ ಅಂಚಿ ಬೋರ್ಡ್ ಅಂಚಿ ಅಂಚಿ ಕದ ಮೀನ್ ದೆತ್ತೊಂಡು ಕತ್ತಿದೆ ಮೂಲೆ ಪಲ ಇಂಬೇರ್ಲ ಮೀನ್ ಕಣರ ಪೋಂದುಲ್ಲೆರ್ ಅವು ಫಿಶಿಂಗ್ ಮನ್ಪುನಾಗ ಅವು ಕೊಕ್ಕೆಗೆ ಇಂಚ ಪಾಡೆರೆಗೆ ಕೊಕ್ಕೆಗೆ ಆಯ್ತಾ ಹುಕ್ಕು ಅಂಚ ಮೀನ್ ಕಣರ ಪೋಂದುಲ್ಲ 20 ರೂಪಾಯಿದ ಮೀನು ಆತ ಸುಸ್ಮಿ ಮಳಿತ್ತೆ ಸ್ಕೂಲ್ ಹಿಡಿದು ಬತ್ತಿನ ಹತ್ರ ಅಲ್ಲೇನು ವೇಟ್ ಮಾಡ್ತದ ಒಟ್ಟಿಗೆ ಹೋಗ ಈಜನ ಹೆಂಗ್ ಕೊಡ್ತಿಗೆ ಬೋರ್ ಹಾಕೊಂಡು ಕಡ್ಲಾವರಿ ಹೆಂಗ್ ಇಷ್ಟಲ್ಲ ಈಜಿ ಕಡ್ಲಾವರಿ ಸುಸ್ಮಿಗೆ ಇಷ್ಟ ಅಲ್ಲ ಕಡ್ಲಾವರಿ ಅಂದ ಏತ್ ಇಷ್ಟ ಬನ ಏತ್ ಇಷ್ಟ ಒಂಜೆ ಅಮ್ಮನ ಇಲ್ಲಕ ಬನ್ನ ಖುಷಿ ಆಪುರ್ ಮುಲ್ಪ ಎಂಕಲ್ನ ಎನ್ನನೆ ಊರು ಪುಟ್ಟದು ಮಲ್ಲಾಯಿನ ಊರು ಬೊಕ ಎನ್ನ ಮುಲ್ಪ ಯಾನ್ ಮುಲ್ಪ ಹೈವೇಡ್ ಮುಲ್ಪ ಶಾಪ್ ದೊಂದುಂಡು ತುಲಿ ಮುಲ್ಪ ಬ್ಲೂ ಕಲರ್ದ ಮೂಲೆ ಏನು ವರ್ಕ್ ಮಾಡ್ತಾನಿದ್ದೀನಿ ದುಂಬು ಅವು ಚೇಂಜ್ ಇತ್ತಂದ್ರೆ ಅವೇನು ಹೈವೇಗ್ ಕಂಡದ್ದು ಅರ್ಧ ವಾಸಿ ಕಟ್ ಮಾಡಿದೇರು ಈಮೆ ಸೈಡ್ ಸ್ಟೆಪ್ ಇತ್ತಂಡು ಬೊಕ ಅವು ಫಸ್ಟ್ ದತ್ತು ಸೆಕೆಂಡ್ ಥರ್ಡ್ದ ಮೂಜಿನ ತಂದಿ ಓ ಅಲ್ಪ ಈ ಬಿಲ್ಡಿಂಗ್ ಎಂಕಲ್ನ ಶಾಪ್ ಇತ್ತಂಡು ಎಂಕಲ್ನ ಬನ್ನಡ ಯಾನ್ ಬೇಲೆ ಬಂತಂದಿತ್ತೀನಿ ದುಂಬು ಫುಲ್ ಚೇಂಜ್ ಇತ್ತು ಇತ್ತೆ ಪೂರ ಗಟ್ಟದ ಪೂರ ಇತ್ತೆ ಚೇಂಜ್ ಆಗ್ತದೆ ನನ್ನ ನೆಕ್ಸ್ಟ್ ಬಂದಾಗ ಮಸ್ತ್ ಶೋಕ್ ಆಪು ಹೈವೇ ಪೂರ ಅದ ಸುಸ್ಮಿ ಇಕ್ಕೆಂಚ ಅನ್ಸಡು ನಮ್ಮ ಮಂಜೇಶ್ವರ ಪೂರ ಚೇಂಜ್ ಆಯಿನ ಪಾಡ ಹತ್ತೇವ್ ನಾನು ಪಾಠ ಅಲ್ಲ ಅಲ್ಲ ಆನಂದ ಬಸ್ ಹೋಯ್ನಿ ಆನಂದ ಬಸ್ ಎಂಕಲ್ಲ ಬಸ್ ತುಂಬುದು ಶಾಲೆ ಪುರ ಹೋದಿತ್ತೆ ಆ ಬಸ್ಸಲ್ಲಿ ಅಂಚ ಎಂಕಲ್ ಫಿಶಿಂಗ್ ಮಂತದು ಮಸ್ತ್ ಫಿಶ್ ಬತ್ತೊಂಬತ್ತದು ಅವೇನು ಕಟ್ ಮಂತದು ಫ್ರೈ ಮಂತದು ತಿನ್ಕಾಂದಿಲ್ಲ ನನಗೆ ಗೊತ್ತು ಏತ್ ಫಿಶ್ ಬರ್ಪುಜಿ ಪಾಪ ಮೀನ್ ತೋರಿಸ್ಬಳೆ ನಮಗೆ ಗಾಲ ವಾರ್ತಿಗೆ ಮೀನ್ ತೋರಿಸ್ಬಳೆ ಯಬಾ ಭೂತಾಯಿ ಗಾಲ ಮಾಡ್ರೆ ಹೋಗ್ಬುಣೆ ಭೂತಾಯಿ ಬರ್ತದೆ ಹೋಗ್ಬುಣಿ ಮಗಲ್ಲ ಭೂತಾಯಿ ಕೈ ಭೂತಾಯಿ ತಿನ್ಪಾಳೆ ಅದಕ್ಕೆ ಫ್ರೈ ಮಂತ್ ಕೊಡ್ತೈತೆ ಗೋಡೆಗೆ ಕಾರ್ ಕೊಡ್ದು ತಿನ್ನುವಲ್ಲ ಮೀನು ಕೊಯ್ಯಂಗಿಲ್ಲ ಮೀನು ತಿನ್ನಂಗಿಲ್ಲ ಮೀನು ಕಡಿಯಂಗಿಲ್ಲ ತಿನ್ಪಾಳೆ ಮೀನು ಹಿಡಿಯಂಗಿಲ್ಲ ಹಿಡಿಯಂಗಿಲ್ಲ ನಾ ಸ್ಕೂಲ್ ಬರ್ತದೆ ಮೂಲ ಎನ್ನ ಸ್ಕೂಲು ಅವಳು ಎನ್ನ ಸ್ಕೂಲು ಸ್ಕೂಲ್ ತಕೈತಲು ದೇವಸ್ಥಾನ ಎಲ್ಲ ಉಂಟು ಒಂದು ವೇ ರೂಟು ಹಾರ್ಬರ್ಗ್ ಪೋಪುನ ಮಂಜೇಶ್ವರ ಹಾರ್ಬರ್ ಸ್ಟ್ರೈಟ್ ಬೋರ್ಡು ಸ್ಟ್ರೈಟ್ ಪೊಲಿ ಸೀದಾ ಬೋರ್ಡು ತುಲೆ ಇಂಕಲ್ಲ ಒಂದು ಉಲಾಯ್ದ ರೋಡು ದೇಟ್ ಪೂರ ಶಾಪ್ ಮಾತಾಡು ಮುಲ್ಪ ತುಂಬ ಪೂರ ಮುಲ್ಪ ಪೂರ ಶಾಪಿಂಗ್ ಮಾತಾಡಿದ್ದೆ ಇಂಕ ಎರಡು ಎತ್ತರ ಆನಾಗ ಬರ್ಸಾರ್ಪುಣ ಅಂತ ಭೂತಾಯಿನ ಕೊರೈನದು ಪಿರಾಗ ಅಂತದ್ದು ಫ್ರೈ ಮಾಡ್ಕೊಡಪ್ಪುಣ ಅಂದಿದ್ದೆ ಅದೇ ಐದು ಸುಮಾರು ಉಂಟು ಆಜಿ ಭೂತಾಯಿ ಉಂಡು ಬರ್ಸ ಬರ್ತದ ಕಾಲ ಬಟ್ರ ಬುಜ್ಜಿ ಅಂತೆ ಪಿರ ಬರ್ತದ ಮೂರು ಇಲ್ಲ ಫ್ರೈ ಅನ್ಪ ಮಂತದ ರೆಡ್ ಏನ ಮಗಳಿಗೆ ರೆಡ್ ಮರ್ಮಾಯಿಗೆ ರೆಡ್ ಎಂಕ್ ಪಾಪ
ಈಗ ಸುತ್ತಾರ ಮಗನ ಸುತ್ತಾರ ಮೀನೆ ಲೆಕ್ಕ ಒಂದು ಆಜಿ ಬಂದು ಕೂತಾಗ ಇತ್ತವೇ ಆಪುನ ಇತ್ತೆ ಜೋರ್ ಮಗನ ಅಂತನ ಫುಲ್ அந்த ஜீனோல இந்த காலவாடி பஸ்ஸில் மாத்தினா ಇತ್ತೆ ಇಮೇದೆ ಅಮ್ಮದಾದೆ ಕಜ್ಪನ್ಪುನಿ ತೌತೆಲ್ಲ ಬರೋದು ಸಾರಿ ಫ್ರೈ ಬೀನ್ಸ್ ಮಾಡಿದೆ ಅಮ್ಮ ಪೂರ ಹಾಕ್ತೀರಾ ಅಂದೆ ಅಪ್ಪಗ ಒಂದೊಂಜಿ ಫ್ರೈ ಸರಿ ಆಪುನದೆ ಅದೇ ಅತ್ತೆ ಎಂತೋದೆ ತೊಂದಿ ಅದಕ್ಕೆ ಒಂಚೂರು ಜಾಸ್ತಿ ತೊಂದರೆ ಫ್ರೈ ಮಾಡ್ತಾರೆ ಅತ್ತೆ ಇತ್ತೆ ಓನರ ಬರ್ತಾ ಇರ್ತದೆ ನಿನಗೆ ಆಲವಡೆ ಮೂಲ ಉಲಾಯಿ ಹಾರ್ಬರ್ ಬರ್ತದೆ ಮೂಲೆ ಹಾರ್ಬರ್ ಆಮೇಲೆ ತುಲೆ ಎತ್ತು ಶೋಕುಂಡು ಅತ್ತೆ ಅಪ್ಪ ಎತ್ತು ಬೋಟ್ ಉಂಡತೆ ಮೂಲು ಮತ್ತೆ ಪೂರ ಫಿಶಿಂಗ್ ಬೋಟ್ ನೀರು ಮತ್ತೆ ಕಮ್ಮಿ ಆಯ್ತು ನಾನು ಸ್ವಲ್ಪ ಅಂಚಿ ಬೋಟ ಇನಾಗ್ರೇಷನ್ ಅಂಡತೆ ಹೊಸ ಗಾಲ ಹೊಸ ಗಾಲ ಹೊಸ ಮೋಟರ್ ಇನ್ನು ಏತ್ ಮೀನು ತಿಕ್ಕು ತೂಕ ಫಸ್ಟ್ ಟೈಮ್ ಟ್ರೈ ಮಾಡ್ತಂದಿಲ್ಲ ಮುಲ್ಪ ಮಂಜೇಶ್ವರ ಹಾರ್ಬಾರ್ಡ್ ತೂಕ ಮಾಮೂನ ಭೂತಾಯಿಗೆ ಏತು ಪಪ್ಪ ಈ ರೀತಿ ಮಲ್ಲ ಚೀಲ ಬತ್ತೊಂಬ ಇದ್ದಾರದ ಇರೋ ಎಂಜ ಮೀನ್ ತಿಕ್ಕೊಂಡು ಅನ್ನದು ಬತ್ತೊಂಬ ಇದ್ದೀರ ಅಷ್ಟು ಪೊಯ್ಯ ಕಣ ಯಾರೇನ ತಿಕ್ಕೊಂಡು ಬತ್ತವಾಯ್ತನೆ ಮೀನ್ ತಿಕ್ಕುಜ ಪುಯ್ಯ ಅನ್ನೋದು ಕೂಡ ಹಲೋ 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 ಎಂಜಸ್ಮಿ ಬೆಳ್ಳಿಯ ಮೋಡ ಇಲ್ಲಿ ಎಷ್ಟೊಂದು ವಾಡ ನಾನು ರೀಲ್ಸ್ ಮಾಡ್ತೊಂದಿತ್ತೆ ಅವೇ ಸಾರಿ ಇಟ್ಟು ಬೈದೀನಿ ಕೊಡೆಲ್ಲ ಮತ್ತೊಂಬ ಇದೆ ಮಲ್ಲ ಕೊಟ್ಟು ರೋಹಿತನ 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 ಬಾಯಿ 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 ಸೇಮ್ ಗಾಲಲ್ಲ ಸೇಮ್ ತೊಟ್ಟೆಲ್ಲ ಆನಂದ ಅರಿತ ಆಳುಗಳು ಒಂದು ನೂಡಲ್ಸ್ ಇಂದಲು ಬಡಾಪನ ಎಂಕ್ ಅಲ್ಪನೆ ಎಂದು ಕಲ್ಲು ಕಲ್ಲು ತಿಕ್ಕದು ಸೂ ಕೊಡ್ದು ಅಲ್ಪನೆ ಕೈಪುನ ಆದಿಮಾನವಲಕ ಬಕ ಉಪ್ಪು ಓಡೋಣ ಒಂಚೂರು ಕಡಲ್ದ ನೀರಿಗೆ ಮುರ್ಕವನೆ ಜ್ವರವನ್ನು ಮಾತ್ರ ಐಕದ ಯಾನು ಗಲ್ಪದ ವಾತೇರ್ನು ಐಕ್ಯಾನ್ ಬಬ್ಬೆ ಬಾರ್ದು ವಾತೇರ್ ನೀರ್ಕೇನು ಬರುತ್ತೆ ಅಪ್ಪಲ್ಲ ಅಲ್ಸ್ಮಿ ಮಾಮು ಕೇನು itu benci ramai kan. Itu kan terus bawanya berunda itu lah. Nah itu dalej. Ada bapak batu nasi itu nagonda japa. Itu mie nerasi itu laga dojan. Itu. Patut dar nasi itu nag. ನೀರು ಬಿಡಲ್ಲ ಆಗಿದ್ದು ಹೋಗ್ಬಾರ್ದು ಅದಪ್ಪ ನೀರೇನ ಐತೆ ಮೀನು ನುಂಡತ್ತೆ ನೀರಿಗೆ ಬಾಂಡ ಜುವ ಬರುವ ಅವ ಇನ್ನ ಬೀಸತಿ ಮೀನು ಊರ್ರೆ ಇಲ್ಲದ ದಿಕ್ಕೆಲ್ಲ ಕಾಣೋದಿತ್ತು ಇಲ್ಲದ ಮಲ್ಲಾಡು ಇಲ್ಲೇ ಬರಲಿ ಪೋಂಡ ಇಲ್ಲೇ ಬಾಡು ಇವಾಗ ಪೋಪನಿಟ್ಟಿಲ್ಲ ಅತ್ತೆ ಎಂಕದಲ್ಲ ಭರವಸೆ ಇಜ್ಜಿ ಇತ್ತೇರಿ ಮೀಟಿಂಗ್ ಟೆಲಿಗ್ರಾಮ್ ಎಂಜಂಚು ಭರವಸೆ ಇಜ್ಜಿ ದೇವನ ಲಾಸ್ಟ್ ಟೈಮ್ ಪಾಡಿಯರು ಕೆಸರು ಬರ್ತದೆ ನಂಜಿ ಫಸ್ಟ್ ಟೈಮ್ ಟ್ರೈ ದುಂಬು ಎಂಕಲು ನಕ್ಕುರುಡು ಗಾಲ ಪಾಡಂತ ಫಸ್ಟ್ ಟೈಮ್ ಮಾತ್ರ ಯಾನು ಪಿದೇವರುಡು ಗಾಲ ಪಾಡ್ದೆ ಇತ್ತೆ ಮೂಲ ಮಾತ್ರ ಫಸ್ಟ್ ಟೈಮ್ ಭೂತಾಯಿ ಪಾಡೋದಿಲ್ಲ ತೂಕತ್ತೆ ಭೂತಾಯಿಗೆ ಎಂಚ ಮೀನು 10 ಬಂತು ತೂಕ ರೆಡಿ 1 2 ಅನ್ನೇದು ಕತೋಂದು లేదు ಬಿಟ್ಟಾ ಟೈಟ್ ಆತನ ನೋಲು ತೆತ್ತುಕೊಂಡೇಂಡಪ್ಪ ಅವಳು
ಮೀನು ಬರೋಡು ಒಂಜ ಎಲ್ಲ ಗಾಲ ಕಲ್ಲಿಗೆ ಕುತ್ತಿಕೊಂಡು 1 2 2 3 ಸ್ಟಾರ್ಟ್ ಚಿಕನೆ ಎಂಕಲಿತ್ತ ಹಾರ್ಬಾರ್ ಹಿಡ್ದು ಬತ್ತ ಮಕ್ಳಿಗೆ ದಾಲ ಮೀನು ಪೂರ ದಾಲ ತಿಕ್ಕುದುಜಿ ಒಂಜಿ ಗಾಲ ಪೋಂಡು ಐದೊಕ್ಕ ಆಜಿ ಪೂತಾಯಿ ಪೋಂಡು ಆಚೆ ಪೋಯಿನೇ ಬತ್ತುಂಡು ಅಂಚ ಎಂಕಲ್ನ ವೀಡಿಯೋ ಸಿಕ್ಲೇಗ್ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ಲಾಗತ್ತಿಕ್ವಾ ಬಾಯ್ ಬಾಯ್ ಈ ತಾವತದ ಕೊದ್ದೇಲೆ And I turn love to